ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಮಾತೆಲ್ಲ ಚಲೋರಿಗೆ ಸೌಕತಿ ನಾವೆಲ್ಲ ಸೂಪರ್ ಹ್ಯಾಪಿ ಅದಿಲ್ಲ ಇಲ್ಲಿದ್ದ ವ್ಲಾಗ್ 2 ಗಂಟೆ ಪತ್ತುಂಜಿ ಕಾಲನ್ ಬೊಕ್ಕ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಬಾಬುಶಿ ಶಾಲೆಗೆ ಪೋತೆ ಪಾಂಚಮ ಇತ್ತೆ ಬೋದುಲ್ಲೇರಿ ಯಾಕಂದ್ರೆ ಚೈತ್ರ ಕೊಂಚ ಆಪೇದ ಚೈತ್ರ ಕೊಡ ಕಾರ್ನ ಗಡ್ಡು ಲೇಸ್ ದ ಪ್ಯಾಕೆಟ್ ಕೊಡ್ತಿತ್ತೀರ ಇಟ್ಟು ಲೇಸ್ ಒಂಚೂರು ತಿಂದು ಬಾಕಿದನ್ನೆಲ್ಲ ಬಿರ್ಕದಿತ್ತಲ್ಲ ನಾನು ಚಿಡ್ತಿಲ್ಚೆ ಶಿಫ್ಟ್ ಮಾಡ್ತಂದಿತ್ತೆ ಅನ್ಸ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು ಆಸ್ ವಿಶಲ್ ಡೈಲಿ ವ್ಲಾಗ್ ಯಾದಿಪ್ಪುಲು ಸುಮಾರು ಟೈಮ್ ಆಂಡ ಡೈಲಿ ಬ್ಲಾಗ್ ಅಲ್ಲಿ ಪಾಡಲ್ಲೆ ಸೊ ಇಲ್ಲಿ ಇದಕ್ಕ ಒಂಚೂರು ಚೇಂಜಸ್ ಇಪ್ಪ ಡೈಲಿ ಬ್ಲಾಗ್ ಪಾಡ್ಗ ಬಂದು ವಿಡಿಯೋ ಮಂತಂದುಲ್ಲೆ ఒక ಇಲ್ಲಿ ಒಂಜಿ ರೀಲ್ಸ್ ಮಲ್ಪರುಂಡು ರೀಲ್ಸ್ ಶೂಟ್ ಮಲ್ಪರುಂಡು ಪಂಡ ಒಂಜಿ ಕಾಮಿಡಿ ವಿಡಿಯೋ ಜಸ್ಟ್ ಅಂಚಾಪುರ ಸ್ಕ್ರಿಪ್ಟೆಡ್ ನಮ್ಮಲ್ಲಿ ರೆಡಿ ಮಂತದ್ದು ಮಲ್ಪುಗ ಪಂದು ಯಾನ್ಲ ಆಪದ ಚೈತ್ರ ಕೊಲ್ಲ ಅಂಚಾರ ಅಂಗಡಿ ಪೋಡಿತ್ತೆ ರೀಲ್ ಮಲ್ಪರೆ ಈ ರೀಲ್ ಪೂರ ಅಲ್ಲಿ ಇನ್ಸ್ಟಾಡ್ ಒಂದು ಆಲ್ರೆಡಿ ಅಪ್ಲೋಡ್ ಮಲ್ದೆ ತುಂಬಾ ದಿನ ಪೂರ ಇನಿ ಮಲ್ಪನ ವಿಡಿಯೋ ಎಲ್ಲ ಅಲ್ಲಿ ಇನ್ಸ್ಟಾಡ್ ಅಪ್ಲೋಡ್ ಮಲ್ಪೆ ತೂದು ಸಪೋರ್ಟ್ ಮಲ್ಪ್ಲೆ ಇನ್ಸ್ಟಾಡ್ಲ ಫಾಲೋ ಮಲ್ಪ್ಲೆ ನಾನು ನಮ್ಮ ವಿಡಿಯೋಸ್ ಮಲ್ಪುಗ ಚೈತ್ರಕ್ಕನ ಶಾಪಿಗೆ ಹೋದು ಅಲ್ಪ ಕಾಮಿಡಿ ವಿಡಿಯೋಸ್ ಮಾಡ್ಬೋದು ಶೂಟ್ ಮಾಡ್ಬೋದು ಅಲ್ಸ ಎಲ್ಲ ಫ್ರೆಂಡ್ ಮಲ್ಪನು ಅಪ್ಲೋಡ್ಲ ಎಲ್ಲ ಚಾನಲ್ ಮಲ್ಪೆ ಯಾರೆಲ್ಲ ಕೊಲಾಬ್ ಮಾಡ್ತದೆ ಅಲ್ಸ ನಿಕಲ್ ಪೂರ ಎಲ್ಲ ಫಾಲೋ ಮಲ್ಪ್ಲೆ ಇನ್ಸ್ಟಾಡ್ ಪ್ಲಸ್ ಏನ್ ಅದ ಹೊಸತ್ತದ ಎಲ್ಲ ವಿಡಿಯೋ ಅಂತ ಓದಲ್ಲ ರಕ್ಲೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಸಪೋರ್ಟ್ ಮಾಡ್ತೀನಿ ಮಲ್ಲೊಂದು ಲೋಗ್ ಇಲ್ಚನೆ ಕಂಟಿನ್ಯೂ ಆಗ್ಬಿಟ್ಟು ತುಲಿ ಚೈತ್ರಕ್ಕನ ಅಂಗಡಿ ಬತ್ತೆ ರೀತಿ ಅನ್ಪಿದಾರ್ನ ತುದ್ದಾಲ ಪನ್ವೇರ ಅರೆ ಮೊಬೈಲ್ ಹೊತ್ತು ಒಂದು ಮೇರೆ ಇನ್ನೊಂದು ಲಾಲಿಪಾಪ್ ಬಾರಿ ಶೋಕುಂಡು ಕೈಸ್ ಒಂದು ಶೋಕುಂಡು ಡೈರಿ ಮಿಲ್ಕ್ದ ಒಂದು ಬಬುಶುಗು ಕಾಂಚಿಪುರ ಬಾರಿ ಇಷ್ಟ ಮರಣರ ಕಾಲೇ ದಿತ್ತು ಕೂಡ ಬೈಲಿ ಬೋಲ್ತೀರಿ ಚೈತ್ರ ಕನಕ್ಲೆ ಎಲ್ಲ ಪೋರ ಬಲ್ಲಿಂದ ಡೋರ್ ಮಂದಿರಿ ಕಾಂಚಮ್ಮ ರೆಡಿ ಆತೀರ ಚಪ್ಪಾಲ್ ಪಾಡ್ದು ದೂರ ದೂರ ದೂರಯ ಏತ ಸೋಕು ದೊಂಬು ಓ ಹಾ ಚಪ್ಪಲಿ ನಿನ್ನ ಜೀವಾರ್ದು ಅಲ್ಲ ಇಲ್ಲಿತ್ತ ರೀಲ್ಸ್ ಶೂಟ್ ಮಾಡ್ಕೊಳಕ್ಲೆ ಅಲ್ಲಿ ಚಪತ್ತನಿ ಒಂದು ಬರ ಹೊಸ ತತ್ತಿನಿಗೆ ಒಂದು ಸ್ವೀಟ್ ಒಂದು ಬಕ್ಕಲ ಒಂದು ಸಮೋಸ ಸಮೋಸ ನಮ್ಮ ಬೇರೆ ತುಂಬ ಬೆಂಡೆಕಾಯಿ ಇಲ್ಲ ಇರ್ದಾಯ್ ಪನ್ಲಿ ಅಂಗಡಿ ಮಲ್ಪನಾಕ್ಲಿ ಇಂಚ ಒಂದೋ ಇಂಚ ಉಂಡು ಅಂಚ ಪ್ರಕಾಶ್ ಅಣ್ಣ ಪೊಡಿತಿಲ್ಲಿತ್ತೆ ಅವಳ 10 ರೂಪಾಯಿ ಹೆಚ್ಚಾತಲ್ಲ ಅಷ್ಟು 10 ರೂಪಾಯಿ ಲಾಸ್ ಅಂಚ ಒಂದು ಸಮೋಸದ ಶೋಕುಂಡಿಗೆ ಎಕಡೆ ಆರು ಬರುತ್ತಾರೊಟ್ಟು ಪಾತೊಂದು ಏರು ನಮ್ಮ 2 ಪ್ಯಾಕೆಟ್ ಉಂಡು ಮಾಲಲ್ಲಿ ಚಪ್ಪಾಲತ್ತಿ ಮತ್ತೆ ಗೈಸ್ ಓಕೆ ನನ್ನ ರೀಲ್ಸ್ ಶೂಟ್ ಮಾಡ್ತಿದ್ದು ಇನ್ಸ್ಟಾಡ್ ಅಪ್ಲೋಡ್ ಅಲ್ಪ ತೂಲೆ ಕೊಲ್ಯಾಬ್ ಮಾಡ್ತಿಪ್ಪಾರೆ ಎಲ್ಲ ಅದನ್ನ ಫಾಲೋ ಮಾಡ್ಲಿ ಇನ್ನೊಂದು ಫಾಲೋ ಮಾಡ್ಲಿ ಬಾಯ್ ಅಲ್ಪ ಹೇ ಗೈಸ್ ಮುರಳಿ ಅರ್ಧಡ್ ಮಲ್ತಿಲ್ಲ ವಿಡಿಯೋ ಅಡಿಗೆ ಎಂಟು ಮಲ್ತಿತ್ತೆ ಪಕ್ಕ ಮೂಡಿ ಇಜ್ಜಾಡು ವಿಡಿಯೋ ಮಲ್ಪರ ಅಂಚೆ ಇಲ್ಲಿ ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದಲ್ಲೇ ಕೂಡ 2 ದಿನದ ಪಕ್ಕದ ವಿಡಿಯೋ ಅವು ಮುರಡಿ ಒಂದು ಫಸ್ಟ್ ಬ್ಲಾಗ್ ಪಾರ್ದಿತ್ತು ಚೈತ್ರ ಅಂಗಡಿಗೆ ಹೋಗ್ನ ರೀಲ್ಸ್ ಮಲ್ಪರ ಬಂದು ಅವು ಅಂತೆ ವಿಡಿಯೋ ಮಾತ್ರ ಮುರಾಡಿದ 2 ದಿನ ಅವು ಕರೀದು 2 ದಿನ ಕರೀದು ಈ ವಿಡಿಯೋ ಮಲ್ತದಲ್ಲೇ ಚುಕುಡಿ ಹಾಯ್ ಹಾಯ್ ಬಾಬು ಉಮ್ಮವಲ್ಲೇ ಲಿಕ್ಲೆಗೆಲ್ಲ ಮಂಚು ಕಿಶ್ಕೋರಿಯಲ್ಲಿಯ ವಾ ಹೆಚ್ಚಿನದೆವು ಜಾಸ್ತಿ ಆಮ ಉಂಡರ ಕೇಳ ಆಮ ಚಾ ಬರಿಯರ ಕೇಳ ಚಾ ಜಾತ್ ಚಾ ಬರಿಯರೇ ಜೀಜ ಬರಿಯರೇ ಕೇಳ ಜೀಜ ಜೀಜ ಪಂಡ ನೀರು ಅಲ್ಲ ಭಾಷೆಡ್ ಜೀಜ ಬರಿಯರ ಕೇಳ ಜೀಜ ಜೀಜ ಜೀಜಂದ್ರೆ ಜಿಜಿ ಎಲ್ಲ ಬಾ ಪಾಂಚುಲ ಶಾಲೆಗೆ ಹೋಗ್ತೀರಿ ಅಣ್ಣ ಒಳ್ಳೆ ಬಗೆ ಇದು ಅಂತ ಬೇಲೆ ಪುರ ಅದು ಕುಲ್ಲುದ ಪಾಂಚುಲ ಒಬ್ಬ ಉಪ್ಪಾತ್ರ ಕೈಕ ಗೈಸ್
ಹಾ ಲೋಕ ಕಂಟಿನ್ಯೂ ಆಗ್ಬೋದು ತೂಲೆ ತೂಲೆ एक बस है इसके लड़के को तो बड़ा है तो दो दिन को बच्चा के लिए देखता है पीछे तो बस से बड़े बड़े ಮುಂಚೆ ಬಸ್ ಬರ್ತದೆ ತಂಪಾತ ನಮ್ಮ ಕಡೆ ಸ್ಲ್ಯಾಬ್ ಅದ ಈ ಸ್ಲ್ಯಾಬ್ ಪಿಕ್ಚರ್ ಬಿಡ್ತಾರಲ್ಲ ಖುಷಿ ಖುಷಿ ಚಳಿ ಚಳಿ ಖುಷಿ ಆಗ್ತದೆ ಗೊತ್ತಲ್ಲ ದೊಡ್ಡ ಬಸ್ಸುಗಳಲ್ಲಿ ಮುಂಚಿನ ಬಸ್ ಬರ್ತಿಲ್ಲ ಒಂಚೂರು ಶೀತ ಹೋಗ್ತೀವಿ ಮೊನ್ನೆ ಆತೆ ಬಸ್ ಕಡಿಮೆ ಬಂತು ಸುಮಾರು ಜನ ಕೊಸ್ತಲಿತ್ತೀನಿ ಈ ಶೂಟ್ ಎಂಚ ಮಲ್ಪಾರಂದ್ರೆ ಇತ್ತ ಬಗ್ಗೆ ಪನೋಡ ಚೈತ್ರ ಒಟ್ಟಿಗೆ ಕುಲ್ಲು ಪನೋಡು ಸಂಚ ಅಡೆ ಹೋದು ವಿಡಿಯೋ ಮಲ್ಪೆ ಅಂಗಡಿ ಹೋಗ್ಲೆ ವಿಡಿಯೋ ಮಲ್ಪಲ್ಲ ಒಟ್ಟಿಗೆ ಕುಲ್ಲು ಪಲ್ ಇತ್ತೆಂಕಲ್ ರೀಲ್ ಶೂಟ್ ಮಲ್ಪುನ ಜಾಗ ಬಂದುವೆ ಚೈತ್ರ ಕಲ್ ಅಂಗಡಿ ಜಾಸ್ತಿ ರೀಲ್ ಶೂಟ್ ಮಲ್ಪುನು ಅಂಚ ಇಟ್ಟಾರ್ಲ ಅಂಗಡಿಗೆ ಬತ್ತದು ಪಳೆಗಳು ಎಂಚ ರೀಲ್ ಶೂಟ್ ಮಲ್ಪ ಏತು ಭಂಗ ಬರ್ಪ ಮಲ್ಪ ಐತೆ ಅಂಚಾರೆಲ್ಲ ಪಂಡೆ ರೀಲ್ಸ್ ಆಗಿರ್ಲ ಪಲ್ಲೆ ಏತು ಭಂಗ ಬರ್ಪ ಅಂದ್ ಇತ್ಲ ಏನ್ ಪಲ್ಕ ಅಂದ್ ಅಂಚ ಪಲ್ಲೆ ಚೈತ್ರಕ್ಕ ಈ ರೀಲ್ಸ್ ಭಂಗ ಹಾಕ್ತಾರೆ ಶೂಟ್ ಮಾಡಿ ಇದು ಎಂಕ್ಲಿಗ್ ಅವನ ಮನೆ ಬತ್ತದ ಕ್ಯಾಮರಾ ನಮ್ಮನ ಆಳು ಇನ್ನು ಮನ್ಪುನ ಯಾನ್ ಕ್ಯಾಮರಾ ಬತ್ತನೆ ಯಾನ್ ಪಾತಿರ್ನ ಗಾಲಿ ಕ್ಯಾಮರಾ ಬತ್ತನೆ ಕಷ್ಟ ಆಪುನ ಎಂಕ್ಲೆಗ್ ಇಂಬಲ್ ಬಾಲೆಲ್ಲ ಇಪ್ಪಳು ಅಳೆಲ್ಲ ತೂವ ನೋಡು ಅಲ್ಲ ಸೌಂಡ್ ಗಿಜಿ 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 ಅವರ ಅಮ್ಮ ಅಮ್ಮ ಏನೆಲ್ಲ ಅಮ್ಮಲೆಪ್ಪಲ ಆದತ್ತು ಯಾರು ಅಂಗಡಿದ ಸಾಮಲ್ ಪುರ ಧ್ವಂಸ ಅಲ್ಪೋಲು ಬಿಸ್ಕೆಟ್ ಇಲ್ಲಿ ಕತ್ತಿಡ್ ಗುದ್ದೋಲು ಬೊಕ್ಕ ಅವಲು ಸ್ಟಿಕ್ಕರ್ಸ್ ಪುರ ಇತ್ಲ ದೆಪ್ಪೋಲು ಬೊಕ್ಕ ಏನೋ ಸುಮಾರು ಕತ್ತಿ ಬಿಸತ್ತಿ ಪುರ ದೀತ್ಲ ಪುರ ದೆಪ್ಪೋಲು ಬೊಕ್ಕ ಬಿಸ್ಕೆಟ್ ಒಂದು ಪುರ ತಿಂಡಿದ ಪ್ಯಾಕೆಟ್ ಪುರ ತಿರ್ತು ಬಾಡುವಲ್ ಪೂರ ಬೊಕ್ಕ ಒಂದು ಬೊಕ್ಕ ಮೇರ್ಲ ಕಸ್ಟಮರ್ಸ್ ಅವಲೇನೆಲ್ಲ ಬೇಲೆ ಒಂದು ಪಾಂಚಿನಲ್ಲಿ ಒಳ್ಳೆಲ್ಲ ತೋಜು ಅದಕ್ಕೆ ಪ್ರಸಂಗ ಬಂತು ಐಟು ಬಾರಿ ಸರ ಅಲ್ಲಿ ಇಡೇ ಬರ್ಪಲ ಖುಷಿ ಬೊಕ್ಕೊಂದು ಜಾಲಿ ಇಡೇ ಬತ್ತಲ ಅಲ್ಲಿ ಒಂದು ಶುದ್ಧ ಮಲ್ತೆ ಪೋಪುನು ಪಡ್ಕೆ ಪಡ್ಕೆ ಆಯ್ತದ ಬೊಕ್ಕ ಬೇತೆ ಒಂದು ಕಸ್ಟಮರ್ ಚೈತ್ರಕ್ಕೆ ಏಪ ವಿಡಿಯೋ ಮಲ್ಪುನ ಅದಕ್ಕೊಂದಿಗೆ ಕಸ್ಟಮರ್ ಜಾಸ್ತಿ ಬರ್ತೀರಿ ಬರೋ ಒಂದು ಇಪ್ಪೇರು ಅವಳು ಒಂಚೂರು ರೇಟ್ ಕಷ್ಟ ನಡುಟು ಗಾಡಿ ರೋಡ್ ಸೈಡ್ ಆತ ಅಂಗಡಿ ಗಾಡಿದ ಸೌಂಡ್ ಗಾಡಿ ಪನಗೆಡ್ಡೆ ಅಂತು ಕೂಡ ವಿಡಿಯೋ ಉತ್ತವಡು ಅಲ್ಚ ಈತ ಪುರ ಬಂಗ ಬರ್ಪಲ್ಲ ಅಲ್ಲ ಪನರ್ಕೊಂಡು ಸುಮಾರು ಉಂಡು ಇತ್ತೆಲ್ಲ ವಿಡಿಯೋ ಮಲ್ಪ ಕಲ್ಸಿಚ್ಚು ಗಾಡಿ ಹೋಗ್ಬೋದು ತೂ ಒಂದು ಬೋಪಿರ್ ಗುರ್ತಿಜ್ಜನ್ಲಕಲಾಡ ಮಾತ್ರ ಮೊಬೈಲ್ ಇಂಚ ಪತ್ತಲು ಗುರ್ತಿತ್ಲಕ್ಲಾಡ ಮೊಬೈಲ್ ಅಲ್ದು ಅಲ್ಚ ಇಂಚ ಪೂರ ಐಕಲ್ ವಿಡಿಯೋ ಮಲ್ಪ ನಲ್ಲತ್ತು ಮಲ್ಪೋಡು ವಿಡಿಯೋ ಇತ್ತೆ ಪುರ ಅಂತೆ ಸುರಾರ್ಲ ಬಿಸಿ ಕೇಕಲ ಬಾಲೆಲ್ಲ ಬಾಲೆ ನೀಡೆ ಕನ ಪಡಾಲ ಸೌಂಡ್ಲ ಬರ್ತದೆ ಜಾಸ್ತಿ ಅಂಚ ಅಲ್ಲೇ ತೋಂದು ಎಪ್ಪು ಅಲೆ ಅಂಜು ಒಕ್ಕ ಪಡ್ಕೆ ಆಯ್ತು ಒಂದು ಅವೆಲ್ಲ ಒರೆಸು ಒಂದು ಅರ್ಥ ಒಂದು ಅಂಚ ಒಂದು ಈತು ಏಕಲ್ ಬಂಗ ಬರ್ಪು ಸುಮಾರು ಟೇಕ್ ಆಯರುಂಡು ಎಂಕ್ಲೇನ ಸುಮಾರು ಸೌಂಡ್ ಬತ್ತಲ ಡಿಲೀಟ್ ಅಲ್ಪ ಇಲ್ಲಿ ಕೂಡ ರೀಟೇಕ್ ಟೇಕ್ 1 ಟೇಕ್ 2 ಅವು ಸೀರಿಯಸ್ ವಿಷಯ ಅನ್ನಗ ಟೇಕ್ ಕೇರ್ಫುಲ್ ಆತನಗ ಟೇಕ್ ಆಪುಂಡು ಸುಮಾರು ಡೈಲಾಗ್ ಮಾದಪ್ಪುಂಡು ಅಂಚ ಸುಮಾರು ಕಷ್ಟ ಆಪುಂಡು ಅಣ್ಣನ ಕಷ್ಟದ ರೇಟ್ ಮಲ್ಪು ಇಂಟ್ರೆಸ್ಟ್ ಉಂಟು ಅದರ ಅರ್ಜನ ಕ್ಲಾಸ್ ಕೆಲವೇರು ಪಲ್ವೇರು ಅದೇ ಕೆಲವೇರು ಪಲ್ವೇರು ವಿಡಿಯೋ ಪುರ ಮಲ್ತ್ ಲೈಕ್ ಅಲ್ಚಿರಾಗ್ಲಿ ಪುರ ಗೆಲ್ಪಿದೆ ರೀಚಾರ್ಜ್ ಎಲ್ಲ ಮಲ್ಪಿದ್ದಾರೆ ಓ ರಾಮದೇವ ಪಾತಿರ ಒಂದು ಪುಳ ಗಲೀಂಚ ಒಂದು ಪುರ ತೇಲ ಒಂದು ಪುಡಲೆ ಇಂಚ ಅಂದ್ರೆ ಅದಕ್ಕೆ ಪ್ರಸಂಗ ಅಲ್ಲಿ ಪಡೆದು ಪುರ ದೆತ್ತದು ಬೇಲೆ ಅಲೆ ಪೆನ್ಸಿಲ್ ಅಲ್ಲಿ ಪುರ ದೆತ್ತೋಲು ಈತು ಪೂರ ಬಂಗಾದಿ ರೇಟ್ ಎಂಕಲು ರೀಲ್ಸ್ ಮಲ್ಪ ನಿಕಲ್ ತೂದಗಿ ಲೈಕ್ ಮಲ್ಪೊಡ್ಸ ಲೈಕ್ ಮಾಡ್ಬೋಡು ಕಾಮೆಂಟ್ ಅನ್ಬೋಡು ಅದ ಬ್ರಾಂಚಿ ಕಾಮೆಂಟ್ ಆನ್ ಇಪ್ಪುಡು ಪೂರ ರೀಲ್ಸ್ ಜಾಸ್ತಿ ಇನ್ಸ್ಟಾಡೆ ಪಾಡು ಹಾ ಅಂದಾ ಕಿಶ್ಕೋರು ಅಯ್ಯೋ ಕೂಡ ಅರಿಯೋ ಬಂತು ಅಂಗಡಿಗೆ ಹೋದು ಪಿರ ಬತ್ತ ಹೈ ಬಾಪಲೆ ಹೈ ಬಾಪಲೆ ಹಾ ಹೈ ಪುಲಿ ಮುಗಿಯ ಜಪ್ಪರ ರೆಡಿ ಆತನಿತ್ತೆ ನೀರಿಗ ಕುದುರೆ ಶಿಶಿ ಇಚ್ಚಿ ಬಾಂಬಿಂಡು ಉಮ್ಮ ಹೋಯ್ ಉಮ್ಮ ಮಾಲುನು ಎದುರ್ಸೋಲ್ಲ ಮೇಡಮ್ ಸಿಟ್ಟೆ ನಮ್ಮ ನೀರುಂಡು ಅರ್ಧ ಜಿತ ಅಡ್ಪೋಡು ಕೊಡೆ ಎಡ್ಡೆ ಬರ್ಸ ಇದ್ ನಾನು ರಾತ್ರಿ ನೀರ್ತಲೆ ಸಜ್ಕೊಡೆ ಏನಿತ್ತೆ ಬರ ಚಾರು ನಮಗ ತಿರ್ತೇರಡೆಲ್ಲ ಮೂಲ ನೀರು ಹೋಗು ಪಾಂಡ
ಹೊಟ್ಟೆ ತಿಂದ್ರು ಹೊಟ್ಟೆ ಎಣ್ಣೆ ಮಾತ್ರ ಇಟ್ಟಾತ ಮತ್ತೆ ಕೂಡ ಜಾಸ್ತಿ ಆಡ್ಕೊಡಪ್ಪ ಅಬ್ಬೋ ದೇವರ ಎತ್ತಲೆ ತುಂಬು ಚುಂಗಡಿ ಹಾಯ್ ಚುಂಗಡಿ ಬಲ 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 ಓಡ್ಚಿ ಹಾಕಬೇನ ಟಾಟಾ ಬೈ ಬೈ ನಮ್ಮ ಮೈಪು ಕಲ ಬಾಬಾ ಮೈಪು ವಾ ಅಡ್ಪುಗ ಭಲೆ ಒಂಜಿ ರೀಲ್ಸ್ ಮಲ್ಪಡಿ ಬಂಗ ಬರ್ಪ ಬಂದು 1 ನಿಮಿಷದ ವಿಡಿಯೋ ಟೇಕ್ ಟೇಕ್ ಅವು ಒಂದು ಬಾಲ್ಯದ ಸೌಂಡ್ ಪುರ ಅದನ್ನ ಸುಮಾರು ಟೇಕ್ ಆಪುಂಡು ಬಂಗ ಆಪುಂಡು ಬಟ್ ಮಲ್ಲೇಜ್ ಇಗ್ಲೆ 2 ಜನಕ್ಲ ಇಂಟ್ರೆಸ್ಟ್ ಉಂಟದ ವಿಡಿಯೋ ಮಲ್ಪರೆ ಅಲ್ಸದ ವಿಂಚಲಾದ ಪೋಪುಂಡು ಬುಕಾರ ಅಂಗಡಿ ಗಡಿ ಕಸ್ಟಮರ್ ಬರೋದು ಇಪ್ಪೇರೆ ವಿಡಿಯೋ ಪುರ ಮಲ್ಪನದ ಒಂಚೂರು ಕಷ್ಟ ಆಪುಂಡು ಬಟ್ ಮಲ್ಲೇಜ್ ಏಯ್ ಬಲ ಪಾಂಚು ಸೀದಾ ಪೋಯ್ ಬಾಕಿಲ್ಲ ನಾನು ದೆಪ್ಪನ ಹೆಜ್ಜಿ ಬೊಕ್ಕ ಪಾಂಚು ಅಲ್ಲ ಅಲ್ಲ ಡಾಗಿ ಡಾಗಿ ಅಲ್ಲಿ ಸೀದಾ ಪೋಪುಂಡ ಬರ್ಪನಿಜ್ಜ ಬರ್ಪನ್ ಅಲ್ಚ ಅಲ್ಲ ಲುಪ್ಪುದಿ ಓಡ್ರಪ್ಪ ಪಕ್ಕ ಎಲ್ಲ ಬಾಬು ಶುಭ ಹೇಳಿ ಬರ್ತಾರೆ ಶಾಲೆ ಎಲ್ಲ ರಜೆ ಶಾಲೆಗೆ ಅಲ್ಚ ಆಯ್ತು ಆಟಿಸರು ಆಡು ಕೋಡಿ ಪಕ್ಕ మన మెగ్దిల్ అంజనత బరడు మేము రాటి సమ్మనగిడే లేతోల్ బరడు పడ అలే బక అమ్మ పప్ప ఇట్ల పాపాడలే తోత్వేరు ಎಂಕೊಂತ ಪುರದ ಲೆತ್ತಿಜೆ ಅಲೆಗಳ ಮಲ್ತು ಬುಕ್ಕ ಪಾಪ ಕಾಲ್ ಮಲ್ ಪಂಡ ಪಡ ಸಂಕ್ರಾಂತಿಗೆ ಒಂಜಿ ವಾರ ತುಂಬಲೆ ತಕೊಂಡೆ ಯಾವ ಕಷ್ಟ ಆತೇಜಿನ ಮಸ್ತ್ ಬೇಕಾದಾಯ ಅಡೆಗೆಲ್ಲ ತಗೋಪನ ಎಲ್ಲ ಜನ ಪೋಡು ಅಕ್ಲೆಗ್ಲ ಒಂಚೂರು ಖರ್ಚಿಪ್ಪುಡು ಮನಸ್ಸ ಉಪ ಮಲ್ಪಡು ತಕ್ಕ ಮೂಲಿಡೆ ಬರ್ನಕಲ್ಲ ಅಕ್ಲೆಗೊಂತ ಖರ್ಚಿಪ್ಪುಡು ಮಲ್ಪನ ಶಾಸ್ತ್ರ ಒಂಜಿ ಮಲ್ಪೊಡೆತ ಅಂಚ ಹಟಿಸಮಲ ಮೆಗ್ದಿ ಲೆಸನ್ ಬರಡು ಒಂಜಿ ವಾರ ಇಪ್ಪೋಲು ಬೊಕ್ಕಲ ಇಡಿ ಬರ್ತದೆ ಏಪ ಅಂತ ಊಡು ಅಕ್ಲಡ ಕರೆಕ್ಟ್ ಪಾತೆ ಇರುತ್ತೆ ಬೊಕ್ಕ ಲೆಸ ಬರ್ಪುಡು ಅಚ್ಚ ಗೈಸ್ ಒಂದು ಇತ್ತು ಇತ್ತು ಒಂದು ಜೆಲ್ಲಿಯ ವ್ಲಾಗ್ ಇಗ್ಲಿಗೆ ಇಷ್ಟ ಆಡದ ಇಷ್ಟ ಆಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋ ಗೊಂಚ ಲೈಕ್ ಮಾಡ್ಲಿ ಪನ್ನದು ಈ ವ್ಲಾಗ್ ಲಿಡಗೆ ಅಲ್ಪ ಇಲ್ಲ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕ ಪಾಂಚ್ ಇಡಲಿ ಟಾಟಾ ಒಬ್ಳಿಗೆ ಟಾಟಾ ಒಬ್ಳಿಡಲಿ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕ ಟಾಟಾ ಟೇಕ್ ಕೇರ್ ಬೈ ಬೈ ಬಲ್ಲೆ ಟಾಟಾ ಬಲಿ ಏ ತಮಾಷೆನಲ್ಲಿ ಓಕೆ ಗೈಸ್ ಟಾಟಾ ಟೇಕ್ ಕೇರ್ ಬೈ ಬೈ ನಮ್ಮ ಆಯ್ಲತ್ತು ನೆಕ್ಸ್ಟ್ ಆಯ್ಲತ್ತು ಬೇಗ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕ ಬೈ ಬೈ